ಗಲ್ಲುಟ್ಟಿ ಬಂಪ ಒಂದು ತೆಲ್ಲ ಬೊತ್ತಿ ನಾಡಿದೆ ಕಲ್ಕೊಡ ನನ್ನ ತಂಗಡೆ ಆದ ಬೇರೆ ಬತ್ತೆ ನಮ್ಮ ಅಮ್ಮೆಲ್ಲ ಶಕ್ತಿಯಪ್ಪ ಇನ್ನಿತ್ತೆ ದಿನ ದಾನ್ಯಾನಿಕ್ಕು ಐದು ಕಲಸ ಕಟ್ಟಿದೆ ಒಂದು ಶುದ್ಧ ಮುದ್ರಿಗೆ ಮಲ್ಪಾದೆ ಕಾಂತ ಬೈದನ ಕಟ್ಟಿನ ಮತ್ತೊಂದು ನಿಕ್ಕೊಂದು ಹೋಮ ನೇಮ ಮಂತಿಲೆ ಕಾಣು ಸ್ವಾಮಿ ಅಪ್ಪ ಮಂತ್ರದ ಅವತ್ತ ಸಾಧಾರಣ ಮಟ್ಟ ಅಧಿಕಾರು ವಿರಮತ್ತಿನ ದೇವರಾಜ ಕಲ್ಕೊಡನ ಬಲತ್ತ ಕೈ ಇಟ್ಟುಕೊಳ್ಳುವುದು ಇನಿ ರಾಜ್ಯೋಗೋ ಯಾನು ಉಲ್ಲಾಪನ ಮಟ್ಟ ಈ ಕಲಿಯುಗದ ಅಪ್ಪೆ ಬಣ್ಣ ಒಂದೇ ಮೆರಮತ್ತಿನ ಅಪ್ಪ ಸತ್ಯಮೂರ್ತಿ ಇನ್ನಿತ್ತ ದಿನ ದಾನಿಯ ಒಂಜಿ ಸೆಟ್ರವಾಲೆಲು ಇನಿ ಪೂರೊಂಜಿ ತೀರ್ಮಾನ ಮಂತಿದೆ ಇನಿ ಪರ್ಪದಲ್ಲಿ ಕೂಡ ಅಪ್ಪೆನೊಂಜಿ ಎಂಕಲು ಪುರ್ಲುಡು ಐತ ಮಲ್ಪೊಡು ಎಂಕಲೆಂಚೊಂಜಿ ಪರ್ಪ ಪುಣ್ಣಾಮೆ ಮಲ್ತೊಂದಲನ ಅಂಚಿನ ಅಪ್ಪೆಗಳ ಹೂಪಾಡುಡು ಸಿಂಗಾರ ಮಲ್ಪೊಡು ಅಪ್ಪೆನೊಂಜಿ ಪೊರ್ಲು ಬೋಲಿಕೆನು ತೂಡು ಅನ್ಪುನ ಆತಿನ ದೀತ್ಯರಪ್ಪ ಅಮಂಡ ಎಂಕ್ಲಿಗೆ ಓಲೆ ಕೊರಿಯೇನು ಓಲೆ ಪ್ರಕಾರವಾದ ಎಂಕಲ ದೈವರಾಜ ಕಲ್ಪುಡಾಗ ಅಪ್ಪ ದುರ್ಗಾ ಪರಮೇಶ್ವರ ಬಿರಿಪಾಡ್ದು ಈ ರಾಜ್ಯಕ್ಕೆ ಮತ್ತು ಬಂಜಿಪಾಡ್ದು ಉಂತಿತ್ತಿ ಕಲೆಗೆ ಅವನ ವಿಷನ ಅಮೃತನ ಪಾಪನ ದುನ್ನನ ನಿನ್ನಮಾಯ ಗೋಚರಪ್ಪ ಅವಾಗ ಇನಿ ಶುಭ ಮುಹೂರ್ತ ಶುಭ ಕಲ್ಗೇಡು ಗೋಮೂಳಿ ಲಗ್ನೋಡು ಎಂಕ್ಲೆ ಗೊಂಜಿ ನಿನ್ನ ಚಾಕ್ರಿ ಮಲ್ಪಡ ಯೋಗ್ಯ ಭಾಗ್ಯ ಎಂಕ್ಲೆ ಬತ್ತನಪ್ಪ ಇನ್ನಿತ ದಿನ ಮತ್ತಿನ ಚಾಕ್ರಿ ಅನೇಕ ತರದ ಹೆಚ್ಚು ಕಮ್ಮಿ ಏರುಪೇರು ಆಯನ ಪಪ್ಪ ಅವಿನ ಸಂದ ಬರ್ತಂದ ಆವರ್ತ ಕಿತ್ತನ ಬೀರಿನ ಪೊರ್ಲುಡು ಮಲ್ಪಾದೆ ಈ ಸಂಸಾರ ಯಾನುಲ್ಲ ನನ್ನ ಮಿತ್ತಿಗಳ ಯಾನು ಈ ಕೋಡೆ ಮುಟ್ಟ ಎಂಚ ಈ ಮಣ್ಣು ಯಾನು ಕಲ್ಕೋದು ವೈದನ ಅಂಚೆನೆ ನನ್ನ ಮಿತ್ತಿಗಳ ಈ ಸಂಸಾರ ಯಾನು ಉಲ್ಲ ಬಂದ್ಪನ ಬಲಭಾಷೆಯನ್ನು ಕೊರಡು ನನ್ನ ಮಿತ್ತಿಗಳ ಸಿಟ್ಟೆ ಬಾಲೆಯಲ್ಲಿ ಇನ್ನೇನು ಈ ಮಣ್ಣು ಬೇಡಿಕೆಯಲ್ಲಿ ದೀಪೇಡ ಆ ಬೇಡಿಕೆಯಲ್ಲಿ ಈಡೇರಿಸದೆ ವಾಕ್ ತೊಂದರೆ ತಾಪತ್ರಯ ಮಲ್ಪುಣ ಉದ್ಯೋಗ ఎవరును ಅಪ್ಪೆ ಮಂತ್ರಮೂರ್ತಿ ಸದಾಕಾಲ ಎಂಕಲೇನ ಕಾತೊಂದು ವರ್ಪಲ್ ಮನ್ಪುಣ ನಂಬಿಕೆದ ಸಂಸಾರ ನಮನ ಅವಂಡ ಕಲ್ಲು ಗಂಡಲದಿ ಕುಂಕುಮ ಮಂಡಲ ಅವಳು ನಮ್ಮೊಂಜಿ ಕೈ ಮುಕ್ಕಿನ ಸಂಸಾರ ಅವಾಗ ಇನ್ನು ಎಂಕಲೆ ಒಂಜಿ ನಿನ್ನೊಂಜಿ ಪರ್ವದಲ್ಲಿ ಕೊಡೊಂಜಿ ಚಾಕ್ರಿ ಮಲ್ಪನ ಭಾಗ್ಯ ಎಂಕೆ ಕೊರಿಯ ಅಪ್ಪ ಎಂಕಲ್ ಮಂತಿನ ಚಾಕ್ರಿ ಅನೇಕ ತರದ ಕೊಡ್ತೀವಿ ಬೊಂಡಡಾವಡು ಬಲಸೆ ಬದಿಲಡಾವಡು ಪಾಣ್ಯ ಮಂಡಲೋಡಾವಡು ದೀನ ಕಲಸೋಡಾವಡು ಅನೇಕ ತರದ ಹೆಚ್ಚು ಕಮ್ಮಿ ಏರುಪೇರ ಪಪ್ಪ ಅವಿನ ಮಾಯಮಟ್ಟೆಯಲ್ಲಿ ಬಾಡೊಂದು ನನ್ನ ಮಿತ್ತಿಗಳ ಆ ಕಾಂತವೈದನ ಕಟ್ಟಡಿ ಎಂಕ್ಲೆ ಒಂಜಿ ಚಾಕ್ರಿ ಮಲ್ಪನ ಯೋಗ್ಯವಾಗಿಯೂ ಕೊರದು ಅಂಚೆನೆ ಶೆಟ್ಟಿ ಬಾಳೆ ಕುಟುಂಬದ ಒಂಜಿ ಆರೋಗ್ಯ ಭಾಗ್ಯನು ಒವೇ ತರದರ ಕುಂದುಕೋರ ಲೋಪದೋಷ ಬರಲಕ್ಕ ಅದ್ರ ಮಲ್ಪನಂಚಿನ ಉದ್ಯೋಗವು ಆ ತರದರ ಕುಂದು ಬರಂದಿ ಲೆಕ್ಕ ಅಂಚನೆ ಮದ್ಮೆ ಆವಂದಿನ ಸಂಸಾರದಾಲ ನಿಂದ ಬೇಡಿಕೆ ದಿದ್ದಿತ್ತನ ಅಗಲೊಂದು ಕೆಲಸನೂ ಬರ್ಲೋಡು ಮಲ್ಪಿ ಲೆಕ್ಕನೆ ಅಂಚನೆ ಸಂಸಾರದಾಲ ನಿನ್ನ ವರ್ಗದ ಪ್ರಕಾರವಾದ ನಿನ್ನ ಎಂಕ್ಲೆಗೆ ಜೋಕುಲಿಚ್ಚ ವನ್ಪುರದಾಲ ಬೇಡಿಕೆಯಲ್ಲಿ ದಿದ್ದಿತ್ತನ ಅವೆಲ್ಲ ನೆರವೇರಿಸು ಲೆಕ್ಕನೆ ಅಂಚನೆ ಸಂಸಾರ ಕೆಲವು ಬೇಡಿಕೆಯಲ್ಲಿ ದಿದ್ದೆಪ್ಪಪ್ಪ ಅವಿನ ಪೂರ ಪುರ್ಲೋಡು ನೆರವೇರಿಸು ಈ ಮಣ್ಣಲ್ಲಿ ಸತ್ಯದೇ ಆವತ್ತ ಮಂತ್ರದೇ ಆವತ್ತ ಹುಲಿಯೊಳ್ಳ ವರ್ತೇಶ್ವರಿ ಬಣ್ಪ ಒಂದು ವರ್ಮಾವತಾರ ಹೊಡ್ಕೊಳ್ಳೊಂದು ಅವತ್ತಿನ ಅಪ್ಪ ಸತ್ಯಮೂರ್ತಿ ಅವಾಗ ನನ್ನ ಮಿತ್ತಿಗಳು ಈ ಜಾಗಡೆ ಯಾನು ಉಲ್ಲ ಬಣ್ಪನ ಬಲಭಾಷೆನು ಕೊರದು ಈ ಸಂಸಾರ ಒಂದು ಏಳಿಗೆದ ತಾದಿನ ಕಾಣುತ್ತದೆ ನನ್ನ ಮಿತ್ತಿಲ ಜೋಕುಲು ಬಾಲೆ ಬಾಲೆ ಬಪ್ಪಲೆ ಕಂಜಿ ಕೈಕೆಲೆ ಮಲ್ಪನ ಉದ್ಯೋಗ ಎವರಡು ಉವೇ ತರತಲ ತೊಂದರೆದ ಅಂದಕ್ಕ ಮಾಯ ಮಂತ್ರಮೂರ್ತಿ ಮೂಲಕ ಮಂಚಾಡುಕೊಳ್ಳೊಂದು ಉಜ್ಜಲ್ಗೆ ಸಂಸಾರದ ನಡುಬತ್ತಿ ಉಡುಲಲ್ಗೆ ಮಣ್ಣದೆ ನೆನಪೋದು ಬರಡಪ್ಪ ನನ್ನ ಮಿತ್ತಿಗಳ ಈ ಸೆಟ್ಟಿವಾದ ಕುಟುಂಬವು ಯಾನುಲ್ಲ ಅನ್ಪುಣ ಏಪ ಎದೆ ತಟ್ಟೊಂದು ಖಾಸ ವೈದ್ಯರ ಬೇರೆ ಬರ್ತಾನ ಅಂಚನೆ ಈ ಸಂಸಾರಗಳು ಯಾನುಲ್ಲ ಅನ್ಪುಣ ಬಲವಾಸರು ಕೊರ್ಲಪ್ಪ ಉಪ್ಪ